ನಮ್ಮ ತುಳುನಾಡ ಇತಿಹಾಸಡ್ ಅವೇತೋ ಭೀಕರ ಯುದ್ಧಲು ನಡತು ಪೋತುಂಡು. ಆಂಡ ಆ ಯುದ್ಧದ ಇತಿಹಾಸ ನಮಕ್ ಇನಿಕ್ಲ ತೆರೆದಿಚ್ಚಿ. ಕಾರಣ ನಮಕ್ ಶಾಲೆಡ್ ಓದೇರೆನೆ ತಿಕ್ಕದಿಚ್ಚಿ. ನಮ್ಮ ಶಾಲೆಡ್ ಓದಿದಿನಿ ಪರ ಊರ ಸಾಮ್ರಾಜ್ಯದ ಇತಿಹಾಸಲೇನು, ನಮಕ್ ಸಂಬಂಧ ಇಜ್ಜಂದಿನ ವೀರೇರ್ನ ಚರಿತ್ರೆಲೇನು. ಅಂಚಾದ್ ನಮ್ಮ ಮಣ್ಣದ ವೀರೇರ್ನ ಕತೆಕುಲು ನಮ್ಮ ಮಣ್ಣದ ಚರಿತ್ರೆಲು ಇನಿಕ್ಲ ಮೌನವಾದ ಮರೆಯಾವೊಂದುಂಡು. ಅಂಚೆನೆ ಮರೆಯಾಯಿನ ಒಂಜಿ ಭೀಕರ ಯುದ್ಧಲೆಡ್ ಏಳಿಂಜ ಪಟ್ಟೆಡೆ ನಡೆತಿನ ಯುದ್ಧಲ ಒಂಜಿ. ಅವು ಪುತ್ತೆ ಸೀಮೆದ ಚೌಟಾರ ಸೆರೆಗ್ಲ ಮುಲ್ಕಿ ಸೀಮೆದ ಸಾವಂತಾರ ಸೆರೆಗ್ಲ ನಡೆತಿನ ಯುದ್ಧ. ಇನಿ ಶಾಂತವಾದ ತೋಜಿನ ಪಟ್ಟೆ ಯುದ್ಧದ ಸಮಯಡ್ ಕೇನೊಂದಿತ್ತಿನಿ ಕತ್ತಿಗೆ ಕತ್ತಿತಾಗುನ ಶಬ್ದಲು ತೋಜೊಂದಿತ್ತಿನಿ ವೀರೇರ್ನ ನೆತ್ತೆರಲು ಮಾತ್ರ. ಊರುಗೂರೇ ರಣರಂಗ ಆದ್ ಪ್ರತಿಯೋಧನ ಕೋಪ ಜ್ವಾಲೆದಲಕ ಕೊದ್ಯೊಂದಿತ್ತಂಡ್. ದಾಯ ಪಂಡ ಒಂದು ಕಾಲಿ ಸಾಮಾನ್ಯ ಯುದ್ಧ ಅತ್ ಒಂದು ರಡ್ಡ್ ಸಾಮ್ರಾಜ್ಯದ ಪ್ರತಿಷ್ಠೆಗಾದ್ ಅಸ್ತಿತ್ವಗಾದ ನಡೆತಿನ ಯುದ್ಧ. ಈ ಸಮರಗ್ ಮೌನ ಸಾಕ್ಷಿಯಾದ್ ಇನಿಕ್ಲ ಏಳಿಂಜ ಪಟ್ಟೆ ಜಾರಂದಾಯ ಸಾನದ ಎದುರುಡುಪ್ಪುನ ಕಂಡುಡು ತೋಜುನ ಈ ಒಂಜಿ ವೀರಕಲ್ಲು. ಇತಿಹಾಸ ತಜ್ಞರ್ನ ಪ್ರಕಾರ ಈ ವೀರಕಲ್ಲು ತುಳುನಾಡದ ಅಮರ ವೀರೆರಡು ಒಂಜಾಯಿನ ಕಾಂತಬಾರೆರ್ ಬೊಕ್ಕ ಬೂದಬಾರೆರೆಡ್ ಕಾಂತಬಾರೆರ್ನ ಕಲ್ಲು ಪಂದು ಪನ್ಪೇರೆ. ಮುಲ್ಕಿ ಸೀಮೆದ ಸಾವಂತಾರ ಸೇರ್ನ ಪರವಾದ್ ಲಡೈದ ಕಲಕ್ಕು ಜತದ್ ಅವ್ವೇತೋ ಯುದ್ಧಲೆಡ್ ಪಾಲು ಪಡೆದ್ ಯುದ್ಧನು ಗೆಂದಾದ ಕೊರ್ನ ಪೆರ್ಮೆ ಈ ಯೋಧೇರ್ನ. ಈ ಕಲ್ಲು ಸುಮಾರು 17ನೇ ಶತಮಾನ ಸೇರ್ನ ಕಲ್ಲು ಪಂದು ಪನ್ಪೇರೆ. ಪಂಡ ಸಾರತ್ತಾಜಿನೂತ್ತ ಎನ್ಮರ್ದ್ ಸಾರತ್ತಾಜಿನೂತ್ತ 15 ಇಸವಿದ ಅವಧಿಡ್ ಈ ವೀರಕಲ್ಲದ ಸ್ಥಾಪನೆ ಆತುಂಡು ಪಂದು ಇತಿಹಾಸ ತಜ್ಞರ್ನ ಅಭಿಪ್ರಾಯ. ಶತಮಾನೋಲು ಕರಿಂಡಲ ಈ ಕಲ್ಲುದೌಲ ಇಪ್ಪುನ ವೀರತ್ವದ ಪ್ರತಿಧ್ವನಿ ನನಲ ಜೀವಂತವಾದ ಉಪ್ಪುಲ ಕಾಪುಂಡು. ಕಾಂತಬಾರೆ ಬೊಕ್ಕ ಬೂದಬಾರೆ ಪನ್ಪುನ ಪುದರ್ ತುಳುನಾಡ ಶೌರ್ಯದ ಪ್ರತೀಕ ಪಂಡಲ ತಪ್ಪಾವಂದ್. ಈತ್ ಮಲ್ಲ ಭೀಕರ ಯುದ್ಧಲು ನಡತುಂಡಲ ಐತ ಇತಿಹಾಸ ಪನ್ಪುನ ನಮ್ಮ ಕೈಟಿಜ್ಜಿ. ಕೆಲವು ಇತಿಹಾಸಕಾರ್ಯರ ಪ್ರಕಾರ ಈ ಯುದ್ಧಡ್ ಮುಲ್ಕಿ ಸೀಮೆಗೆ ಗೆಲುವಾಂಡ್ ಪನ್ಪೇರ್, ಕೆಲವೇರು ಈ ಯುದ್ಧ ಒಂಜಿ ಒಪ್ಪಂದಡ್ ಅಂತ್ಯ ಆಂಡ್ ಪಂದ್ಲ ಪನ್ಪೇರ್. ಆಂಡ ನಿಜವಾದ್ಲ ಏತ್ ಯೋಧೇರು ಹೋರಾಟ ಮಲ್ತೇರು. ಈ ಯುದ್ಧ ಏತ್ ದಿನ ನಡತಂಡು. ಈ ಯುದ್ಧಗ್ ನಿಜವಾಯಿನ ಕಾರಣದಾದ ಒಂದು ಪೂರ ನನಲ ರಹಸ್ಯವಾದೆ ಒರಿದಂಡೆ. ತುಳುನಾಡ ವೀರರ್ನ ಚರಿತ್ರೆಲು ಪುಸ್ತಕಡ್ ಓದೆರೆ ತಿಕ್ಕಿಜಿಂಡಲ ಅಕುಲು ಏ ಪಗ್ಲ ಪ್ರತಿ ಒರಿ ತುಳುವನ ಮಸ್ತಕಡ್ ಅಮರ. ಇಂಚಿನ ವೀರ ಕಲ್ಲು ತುಳುನಾಡ ಚರಿತ್ರೆದ ಮನ್ನೆಡ್ ಮರೆಯಾಂಡಲ ಐತ ಇತಿಹಾಸ ಪಿದೈ ಬರಿಯರೆ ಇನಿಕ್ಲ ಕಾತೊಂದುಂಡು. ಅವೇನು ಪಿದೈ ಕನೆಯರ ಬರ್ಪಿನಕ್ಲೆಗಾದ್ ಹಂಬಲಿಸೊಂದುಂಡು. ಇಂಚಿನ ಒಂಜಾತು ವಿಚಾರೊಳೆನೆ ನಿಕ್ಲನೊಟ್ಟಿಗೆ ಪಟ್ಟೊಡು ಪನ್ಪುನ ಹಂಬಲ ಐಕ್ ಬೋರ್ಡು ನಿಕ್ಲನ ಬೆಂಬಲ.